चंद्रकांत में चिदनामा जांबवंत
Hey
सेवे एक जन उचुका मुकारी चतुर्मास प्रसाद करते एक सेवे एक जन उचुका मुकारी बाकी से मक्षर प्रसाद करते प्रसाद करते सिमुकारोजा एक जन बच्चा मुकारी बाकी से मक्षर जर्दू मक्षर इसे प्रसाद करते प्रसाद करते
ಗೋವಿಂದ. ಗೋವಿಂದ ಕಟಾರಿ ವೀರ ಮಂಗಳ ಪ್ರವಾಸ ಗೋವಿಂದ ರಾಮ್ ರಾಮ್ ಗೋವಿಂದ ಗೋವಿಂದ. ವೇದವ್ಯಾಸ ಬಾದರಾಯಣ ಗೋವಿಂದ. ಶ್ರೀಮದ್ ಯಾದವೇಂದ್ರ ಕೇಶವೇಂದ್ರ ಉಪೇಂದ್ರ ಯಾದವೇಂದ್ರ ರಾಘವೇಂದ್ರ ದೇವೇಂದ್ರ ಮಾಧವೇಂದ್ರ ಜ್ಞಾನೇಂದ್ರ ಯಾದವೇಂದ್ರ ಉಪೇಂದ್ರ ರಾಜೇಂದ್ರ ಸೂರ್ಯೇಂದ್ರ ವಿಷ್ಣು ವಿಭುಧೇಂದ್ರ ಸುಮತೀಂದ್ರ ವಸುಧೇಂದ್ರ ಭುವನೇಂದ್ರ ವರದೇಂದ್ರ ಸುಕೃತೀಂದ್ರ ಸುಧೀಂದ್ರ ಸಂಯಮೇಂದ್ರ ತೀರ್ಥ ಸ್ವಾಮಿ ಗುರು ಮಹಾರಾಜ್ ಕಿ ಜೈ. ಪಾಠ ಸುತ್ತ ಪಾಠ ಅಂಜಾನ ಪಾಠ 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 Terima kasih.